ಹಾಯ್ ನಮಸ್ತೆ ಮಾತೆರ್ಲ ಎಂಚೊಲ್ಲರು ಇಂಥ ವಿಡಿಯೋ ನಮ್ಮ ಚೇಳಾಯಿರು ಕಂಡಿಗೆ ಶ್ರೀ ಧರ್ಮರಸು ಉಳ್ಳಾಯ ದೇವಸ್ಥಾನದ ಬಗ್ಗೆ ತಿಳಿಯೋನ್ಗ. ಸುರತ್ಕಲ್ಡ್ ಇಪ್ಪುನ ಧರ್ಮರಸು ಉಳ್ಳಾಯ ದೈವ ದೋ ರಾಜನ್ ದೈವ ಉಳ್ಳಾಯ ದೈವಗ ಮುಗ ಇಪ್ಪುನ ಒಂಜಿ ಒಂಜಿ ದೇವಸ್ಥಾನ ಪಂಡಂದುವೆ ಅಂಚಾಂಡ ಬಲೆ ಈ ದೇವಸ್ಥಾನದ ಬಗ್ಗೆ ಚೂರು ತಿಳಿಯೋನ್ಗ. ಅಡ್ದುಮು ನಿಕ್ಲಿ ಈ ಚಾನಲ್ಗೆ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪಿನ್ಯಾಡ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆಂಡ ವಿಡಿಯೋ ಕೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಕಂಡೇವು ದೇವಸ್ಥಾನದ ಪ್ರಧಾನ ದೈವ ಆಯ್ನ ಧರ್ಮರಸು ಉಳ್ಳಾಯ ಭಗವಾನ್ ಶಿವನ ಅವತಾರ ಪಂದು ನಂಬುಯಿರು. ದಂತಕಥಿತ ಪ್ರಕಾರ ಧರ್ಮರಸು ಉಳ್ಳಾಯ ನಂದಿನ ನಡೆದಿಟ್ಟು ಮುಖದ ರೂಪಾಡು ಪಂಡ ಮೋನದ ರೂಪಾಡು ತೋಜಿರು ಅಂಜಾದು ಆ ಜಾಗಿನ ಇತ್ತೆಲ್ಲ ಮುಕ್ಕಾ ಪಂದು ಲೆಪ್ಪಿರು. ದೈವ ನೆಲೆ ಆಯರೆ ಕಂಡು ಪತ್ತಿನಂಚಿನ ಜಾಗೆನೆ ಕಂಡ್ಯಾ ಇಜಿನ ಕಂಡೆಯು ಇಜಿನ ಕಂಡಿಗೆಂದು ಪನ್ಪಿರು. ದಿಕ್ಕಲ ಒಂಜಿ ಕತೆ ಉಂಡು. ಧರ್ಮರಸು ಉಳ್ಳಾಯ 7 ಸಾಗರ ದಾಟದು ಸಂಪುಲ್ಲ ಜಾಗಿನ ನಾಡೊಂದು ಬನ್ನಾಗ ಮೊಗವೀರ ಸಮುದಾಯದಕ್ಕಲು ನಂದಿನ ನದಿಟ್ಟು ಮೀನು ಪತ್ತೊಂದು ಇಪ್ಪುನಾಗ ಅಕ್ಕಲು ಐನು ದೈವಶಕ್ತಿನ ತೂಪೇರು. ಐತೊಟ್ಟಿಗೆ ಕುಡುಂಜಿ ದೈವಶಕ್ತಿನ ತೂಪೇರು. ಈ ಐನು ದೈವಶಕ್ತಿ ಪಂಡ ಕಾಂತೇರಿ ಜೂಮಾದಿ ಸರಳ ಜೂಮಾದಿ ಕೊಡಮೆಂತಾಯ ಜಾರಂದಾಯ ಬಂಟ ಕುಡುಂಜಿ ಶಕ್ತಿ ತೋಜಿದು ಬರ್ಪುಡು. ಅವೇ ಬ್ರಾಹ್ಮಣರನ ವೇಷಭೂಷಣಡು ಇತ್ತಿನಂಚಿನ ಉಳ್ಳಾಯ ದೈವ. ದೈವಕ್ಕೇನುಂಡು ಮೀನು ಪತ್ತುನಕಲ್ಡ ಸಂಪುಲ್ಲ ಜಾಗೆ ಓನುಂಡು ಪಂದು ಅಪಗ ಮೊಗವೀರರು ಪನ್ಪೆರು ಕಂಡೇವು ಬೂಡು ಪಂದು ಅಂಚಿಗೆ ಕೈ ತೋಜಾವೆರು. ಅಂಚಾದ ದೈವ ಕಂಡೇವು ಬೀಡುಡು ಅಲ್ಪ ನೆಲೆಯಾಡು ಪನ್ಪುನವು ದಂತಕತೆ. ಅಂಚಾದ ಮೊಗವೀರ ಸಮುದಾಯದಕ್ಲು ಧರ್ಮರಸು ಉಳ್ಳಾಯನ ನೇಮೋತ್ಸವಡು ಪ್ರಮುಖ ಪಾತ್ರನ ವಹಿಸುವೆರು. ದಾಯ ಪಂಡ ಧರ್ಮರಸು ಉಳ್ಳಾಯ ದೈವ ಮೊಗವೀರರಿಗೆ ತೋಜಿನಂಚಿನ ಶಕ್ತಿ. ಅವು ಮಾತ್ರ ಅತ್ತಂದೆ ದೈವಗ ಸಂಪುಲ್ಲ ಜಾಗೆ ಪನ್ನಕಲು ಮೊಗವೀರರು ಅಂಚಾದ ಅಕಲು ಈ ದೇವಸ್ಥಾನದ ಪ್ರಮುಖ ಪಾತ್ರನ ವಹಿಸುವೆರು. ಅವು ಮಾತ್ರ ಅತ್ತಂದೆ ಉಳ್ಳಾಯ ನೇಮೋತ್ಸವ ಪ್ರಾರಂಭ ಆಪುನಿಕ ದುಂಬು ಮುಲು ಮೊಗವೀರ ಸಮುದಾಯದಕ್ಲು ಬೊಕ ಪೂರಾ ಜನಕ್ಕೆಲ್ಲ ಸೇರ್ದು ನಂದಿನ ನದಿಟ್ಟು ಮೀನು ಪತ್ತುನಂಚಿನ ಕಾರ್ಯಕ್ರಮ ಉಂಡು. ಆಂಡ ಪತ್ತುನಂಚಿನ ಮೀನನ್ನು ಉಳ್ಳಾಯ ದೇವಗ ಅರ್ಪಿಸಾವಿಜೇರು. ಐನು ಮೀನು ಪತ್ತಿನಕ್ಲೆ ಇಲ್ಲಾಗ ಕೊನಪೇರು ಇಜಿನ ಅಲ್ಪನೆ ಮಾರ್ವೇರು. ಅಪಗ ಜನಕ್ಕಲು ಈ ಮೀನನ್ನು ಖರೀದಿಸಿರಿಗೋಸ್ಕರ ಮಸ್ತ್ ಜನಕ್ಕಲು ಬರ್ಪೇರು. ಆ ಮೀನನ್ನೇ ಧರ್ಮರಸು ಉಳ್ಳಾಯನ ಪ್ರಸಾದ ಪಂದು ಇಲ್ಲಗದೆ ತಂದು ಪೋದು ಕಜಿಪು ಮಲ್ತದು ತಿನ್ಪೇರು. ಅಪಗ ಈ ಮೀನದ ರೇಟ್ಲ ಮಸ್ತ್ ಉಪ್ಪುಣು. ದನಪಂಡ ಮೀನಿಗೆ ಮಸ್ತ್ ಅಪಗ ಡಿಮ್ಯಾಂಡ್ ಉಪ್ಪುಣು. ಅಪಗ ರೇಟ್ಲ ಜಾಸ್ತಿ ಉಪ್ಪುಣು. ಅವು ಮಾತ್ರ ಅತ್ತಂದೆ ಈ ಜಾತ್ರೆದ ಪೊರ್ತುಡು ಪತ್ತನಂಚಿನ ಮೀನು ಬಾಕಿ ದಿನ ಪತ್ತನಂಚಿನ ಮೀನಿರ್ದು ಭಾರಿ ರುಚಿಯಾದ ಇಪ್ಪುಣುಗೆ. ಆಂಡ ಉಳ್ಳಾಯ ದೈವ ಶೈವಶಕ್ತಿ ಪಂಡ ಶಿವನ ಅಂಶ ಇದನ್ನ ಶಿವನ ರೂಪ ಆಯ್ನಿರ್ದಾದ ಈ ದೈವ ಬುಕ ಐತೊಟ್ಟಿಗೆ ಇಪ್ಪುನ ಪರಿವಾರ ದೈವಗ ಮಧುಮಾಂಸದ ಅರ್ಪಣೆ ಇಜ್ಜಿ ಅಂಚಾದ ಮೀನು ಪತ್ತನೇನು ಅಕ್ಲು ಮಾರ್ವೇರು ಇಚ್ಚಿನ ಇಲ್ಲಾಗ ಕೊನಪೇರು ದೈವಗ ಅರ್ಪಣೆ ಮಲ್ಪೆರ ಇಜ್ಜಿ. ದೇವಸ್ಥಾನದ ಕುಡುಂಜಿ ವಿಶೇಷತೆ ಪಂಡ ಮೂಲುಪ್ಪುನಂಚಿನ ಮುಗ. ಧರ್ಮರಸು ಉಳ್ಳಾಯ ದೈವಗ ಮುಗ ಇಪ್ಪುನ ಒಂಜಿ ಒಂಜಿ ಕ್ಷೇತ್ರ ಪಂಡ ಅಂದುವೆ. ಈ ದೈವದ ಮುಗ ದೈವ ಬನ್ನಗನೆ ಕಂಡಿಗೆಗೆ ಬತ್ತನ ಪನ್ಪುನವು ನಂಬಿಕೆ. ಮುಗದ ತಯಾರಿ ಮಲ್ತನಂಚಿನ ಲೋಹನ ಗುರುತಿಸಿರೆ ಸಾಧ್ಯ ಇಜ್ಜಿ. ದಾಯ ಪಂಡ ಮುಗದ ಬಣ್ಣ ನಿಗೂಢವಾದ ಉಂಡು. ಅಂಚನೆ ಮುಗದ ಬಣ್ಣ ಬದಲಾವಣೆ ಆವೊಂದುಲ ಇಪ್ಪುಂಡು. ಕೆಲವರ ಕಬ್ಬಿಣದ ತುಂಡು ಲೆಕ್ಕ ತೋಜಿನ ಕೆಲವರ ಬಂಗಾರದ ಲೆಕ್ಕ ಪಳಪಳ ಅಂದು ಒಳಿಯುಂಡು. ನನ ದೈವದೊಟ್ಟಿಗೆನೆ ಮುಗಲ ಬತ್ತನ ಪನ್ಪುನ ನಂಬಿಕೆಡ್ದಾದ ಈ ಮುಗನ ಬದಲಾವಣೆಲ ಮಲ್ತಜ್ಜಿ ಅವು ಅಂಚನೆ ಉಂಡು. ಇದು ಧರ್ಮರಸು ಉಳ್ಳಾಯ ದೈವದ ಬಗ್ಗೆ ಚೂರು ಮಾಹಿತಿ. ವಿಡಿಯೋ ಇಷ್ಟ ಆದ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗಳ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ.